ಹಾಯ್ ಎಂಚೆಲ್ಲರು ಮಾತ ಯಾನಿಂಗೆ ಒಂಜಿ ನಮ್ಮ ಬ್ಲೌಸ್ಗು ನಾಡೆ ಕಟ್ಟುನೇಕ್ ಹ್ಯಾಂಗಿಂಗ್ ನಮ್ಮ ಪಿದೆರ್ದು ಕಂತದು ಮನ್ಪುನೇರ್ದು ನಮ್ಮ ಇಲ್ಲಲ್ಲಿ ಕುಂಟುಡು ಎಂಚ ಶೋಕುಡು ಮನ್ಪೊಲಿ ಸುಲಭ ಎಂಚ ಮನ್ಪೊಲಿ ಪಂಡ ನೀವು ತುಚ್ಕೊಂಡಿಲ್ಲ ನಾಡೆ ಕಟ್ಟನೆ ಕಾಡು ಸ್ಕರ್ಟ್ಗೆ ಒಯ್ಕಲ ಹಿಂಗೆ ಮಂತದು ನಾಡೆಗೆ ಎಂಚ ಡೋರಿದಲಕ ಮಂತದು ನಾಡೆ ಬಂತು ಗೊಂಡೆ ಮನ್ಪುಲಿ ಪಂಡ ತುಚ್ಕೊಂಡಿಲ್ಲ ಏನಿ ಅವೇಕು ದುಂಬು ಎನ್ನ ವೀಡಿಯೋಗೆ ಸಬ್ಸ್ಕ್ರೈಬ್ ಮಂದು ಜರ ಸಬ್ಸ್ಕ್ರೈಬ್ ಮನ್ಪುಲಿ ಅಂಚನೆ ವೀಡಿಯೋನು ಶೇರ್ ಮನ್ಪುಲಿ ಶೇರ್ ದಯ ಪಂಡ ಶೇರ್ ನಿಕ್ಲು ಫ್ಯಾಮಿಲಿ ಗಾಡ್ ನಿಕ್ಲ ಫ್ರೆಂಡ್ಸ್ ನಿಕ್ಲು ಶೇರ್ ಮಂತು ನಿಕ್ಲ ವ್ಯೂಸ್ ಒಂಚೂರು ಜಾಸ್ತಿ ಆಪನು ಅದೇ ಸಬ್ಸ್ಕ್ರೈಬ್ ಮಂತನಲ್ಲ ಅಂಚನೆ ಅಂಚರು ಎಂಕ್ಲೆಗೆ ಹೆಲ್ಪ್ ಆಪುಂಡಾತೆ ಅಂಚ ಫಸ್ಟ್ ಟೈಮ್ ನಿಕ್ಲೆ ಎಂಕ್ಲ ವೀಡಿಯೋ ತೊಗೊಂಡಿಲ್ಲಾರ ಅದು ನಿಕ್ಲ ವೀಡಿಯೋ ಸಬ್ಸ್ಕ್ರೈಬ್ ಮಂಚಾರ ಅಂಚ ಸಬ್ಸ್ಕ್ರೈಬ್ ಮನ್ಪುಲಿ ಸಬ್ಸ್ಕ್ರೈಬ್ ಮಂತಾರ ಮರಪೊಚ್ಚಿ ಅಂಚನೆ ನಿಂಗೆ ಲೈಕ್ ಕೊರಿಯಲ್ಲ ಮರಪೊಚ್ಚಿ ವೀಡಿಯೋನು ಲಿಂಕ್ ಒತ್ತುದು ಯೂಟ್ಯೂಬ್ ಬಿಡೆ ತೂಲಿ ಯೂಟ್ಯೂಬ್ ಬಿಡ್ತುಂಡನೆ ಒಂಚೂರು ಎಂಗ್ಲ ವ್ಯೂಸ್ ಜಾಸ್ತಿ ಆಪುನು ಅಂಚೆ ತೂಪುನೆ ಇರ್ದಲ್ಲ ಯಾಕೆ ಲಿಂಕ್ ಒತ್ತುದು ಓಪನ್ ಮಂತದ್ದು ಯೂಟ್ಯೂಬ್ ಬಿಡಕ್ಲ ವೀಡಿಯೋ ತೂಲಿ ಅಂಚನೆ ಲೈಕ್ ಕೊರಿಯರ ಮರಪೊಚ್ಚಿ ಸಬ್ಸ್ಕ್ರೈಬ್ ಮಂತಾರ ಮರಪೊಚ್ಚಿ ಅಂಚನೆ ಶೇರ್ ಮನ್ಪುಲಿ ಮಸ್ತ್ ಸುಲಭ ಎಂಚ ನಾಡೆಗು ಗೊಂಡೆ ಕುಲ್ಲವನಿ ಪಂಡದು ಗೊಂಡೆ ಮನ್ಪುನಿ ಪಂದು ತುಚ್ಪೊಂದಿಲ್ಲ ವೀಡಿಯೋಡು ತೂಕ ಎಂಚ ಗೊಂಡೆ ಮನ್ಪುನಿ ಪಂದು ಇಂಕ್ಲೆಗೊಂಜಿ ಇಂಚಿನ ಬಾಯಿ ಮುಚ್ಚಿಲಿಂಜಲ್ಲಿ ಇತ್ತಂಡ ಸುಲಭಗೋಸ್ಕರ ತೊಜ್ಪೊಂದುಲ್ಲೆ ಇತ್ತಂಡ ಇಂಚ ಕತ್ತದು ಡಬಲ್ ಮಂದೆ ಕುಂಟುನು ಬೇಕೊಂಜಿ ರೌಂಡ್ಗು ಶೇಪ್ ಕೊಡಲ್ನಿ ಹೊಡೆದು ಒಂಚೂರು ಕುಂಟು ಅಂಚಿಂಚ ಹಾಕುನು ಪನ್ನೆಗೋಸ್ಕರ ಒಂಜಿ ದಂಡಲ ಅದಕ್ಕೆ ಪಿನ್ ಮಂತಲ್ನಿ ಮಾರ್ಕ್ ಪಾಡ್ನಾತಕ್ಕೆ ರೌಂಡ್ಗು ಕಟ್ ಮನ್ಪುಗ ಕಟ್ ಮನ್ಕ ಸೇಮು ಅದೆಲ್ಲಕ ಕಟ್ಟಿಂಗ್ ನಾಳೆ ಇತ್ತಂದೇನು ಮೆಹಂದಿದು ಉಳ್ಳುದಿದು ಸ್ಟಿಚ್ ಮನ್ಪುಗ ರೌಂಡಿಗೂ ಇನ್ನು ರೌಂಡ್ ಅದಕ್ಕೆ ಬರ್ತಾನೆ ಇಂದೇನು ಫಸ್ಟಿಗೆ ಮಿಡ್ಲದ ಹಾರ್ಟದು ಒಂದು ಎಲಕ ಮಂತದು ಕಟ್ಟಿಂಗ್ ಕೊಕ್ಕ ಕಟ್ಟಿಂಗ್ ಬರಲಿ ದುಂಬೆ ಮೂಲೊಂಜಿ ಪಲ್ಲು ರೆಡಿ ಮಂದ ಇಂದೇನು ಪಾರ್ಟ್ ನಮ್ಮ ಈ ಪಾರ್ಟಿಗೆ ಸ್ಟಿಚ್ ಮನ್ಪುಗ ಈ ಸೈಡ್ಲ ಮುಂಚೆನೆ ಸ್ಟಿಚ್ ಮನ್ಪುಗ ಸ್ಟಿಚ್ ಮಾಡ್ಕ ಅದೇ ತಗೊಕ್ಕ ಈ ಪಾರ್ಟಿಗೆ ನಡುಕ ಬಿಟ್ಟದು ಈ ಸೈಡ್ಗೆಲ್ಲ ಮುಂಚೆನೆ ಸ್ಟಿಚ್ ಕೊಕ್ಕ ಈ ಸೈಡ್ಗಳು ಅಂಚನೆ ಒಂದು ಸೈಡ್ ಕೊಡ್ಲಿಕ್ಕೆ ಈ ಸೈಡ್ ಅಂಚನೆ ಸ್ಟಿಚ್ ಕೊಟ್ಟು ದೊಡ್ಡ
ಬೇಕಾಗಲ್ಲ ಬರೀ ನಾನು ಕ್ಲೀನಾಗಿ ಬರ್ತದೆ. ನೆಂಜುಗೊಂಡೆ ಮಸ್ತ್ ಸೊಪ್ಪು ഉണ്ട്. നമുക്ക് ಬ್ಲೌಸುಗಳಾವುದು ಸ್ಕರ್ಟ್ಗಾವುದು ವೇಕ್ಲಾವುದು కొండ మనకి కొడంజి కొండ తెచ్చుకోవే ఎంచవండది ఎందుకంటే కొడంజి మీకు లాంగ్ స్కర్ట్ ಪ್ರಫುಲ್ಲು ನಾಗ ಮಸ್ತ್ ಶೋಕು ಮುದ್ದ ಹ್ಯಾಂಗಿಗೆ ಪಾಡ್ರೆ నేను 4 ಇಂಚಿಗೆ ಮಾರ್ಕ್ ಮಾಡ್ಕೊಂಡ್ರೆ ಸೇಮ್ ಅಂಚನೆ ಕೊಡಂಜಿ ಲೈನಿಂಗ್ ಇದು ಕಟ್ಟಿಂಗ್ ಕೊಟ್ಟು నేను కట్ మంటే లైనింగ్ మీద ಎತ್ತಮನ್ಪುನಂದು ನಾನು ಮಸ್ತ್ ಸ್ಕರ್ಟ್ಗೂ ಪೂರ ಮಸ್ತ್ ಶೋಕ್ ತೋಜುನು ನಾನು ಲೈನಿಂಗ್ ಅದು ಮಾತ್ರ ಕಟ್ಟಿಂಗ್ ಮಾಡ್ತೀನಿ. ಫುಲ್ಲು ಅಡಿಗೆ ಮಾಡ್ತೀವಿ. ಕ್ಲೀನ್ ಆಗಿದೆ ತಂದು ಫೋಲ್ಡಿಂಗ್ 4 ಫೋಲ್ಡಿಂಗ್ ಮಾಡ್ತದೆ ನಡುತ್ತಂದೇನು ಕಟ್ ಮಾಡ್ತೀವಿ ಮಾಡಬಾಡರೆ ಸೇಮ್ ಅಂಚನೆ ಮಾಡ್ತದೆ ಸ್ಟಿಚ್ಚಿ ಫುಲ್ಲು ಉಳ್ತೀನಿ ಮಂತದ್ದು ಏನು ಈ ನಾಡೆ ನಡುಕ್ ಅಂತದ್ದು ಪುರಂಜಿ ನಡು ಇಮೇಜ್ ಸ್ಟಿಚ್ ಕೊಡ್ಕ ಸ್ಟಿಚ್ ಅಂದು 5 ಪಕ್ಕ 4 ಸ್ಟಿಚ್ ಕೊರಿಯ 5 ಪಕ್ಕದ ಸ್ಟಿಚ್ ಏನು ಈ ನೆಕ್ ಫೋಲ್ಡ್ ಮಾಡ್ತಾರೆ ಸ್ಟಿಚ್ ಕೊಡ್ತಾರೆ
ಬೊಡೊಂಜಿ ಇಮೇಟ್ ನಾವು ಕೊರಿಯ ಇದು ಒಂಜಿ ಒಂಚೂರು ಮರ್ತದು ಇದಕ್ಕೊಂಜಿ ಸ್ಟಿಚ್ ಕೊಕ್ಕ ಮಸ್ತ್ ಶೋಕಾಂಡ್ ಮುಂಚಾಂಡ್ ಇದು ಪೂರ ಸ್ಕರ್ಟ್ಗೆ ಜೋಕ್ನ ಸ್ಕರ್ಟ್ ಆಡು ಮಲ್ಲಕ್ಲ ಸ್ಕರ್ಟ್ ಆಡು ಸೈಡ್ಗೆ ನಾಡೆ ಕಟ್ಟದು ಗುಡಿಯರ ಮಸ್ತ್ ಶೋಕು. ಓಕೆ, ಇಷ್ಟು ವಿಡಿಯೋ ಬಾಯ್.